हेलो हाय यान मरुवाई रॉय इतने इंजी टाइम इंजी भैया मूजे अरे गंटे आयर बत्तंडु यान इतने पलटकड़ गुंडेड़का फॉल्स पिडियाडी इतने पोई पलटका गुंडेड़का फॉल्स ओपन रूट काटिबल्ला टू टूरिंग ಅದು ಶಿಲ್ಲಿಗೋಡು ಅದು ಓಪನ್ ರೂಟ್ ಅಂದ ಶಿಬಾರ ರೂಟ್ ಅದು ಓಪನ್ ಒಂದು ಕಿಲ್ಲಿಗೋಡಿದ ಪ್ಯಾಂಟೆ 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 నెక్స్ట్ లెఫ్ట్ చెప్పాడు ఈ కిల్లిగోళి దామస్ కట్టే పోతున్న రోడ్డు ಒಂದು ರೈಟ್ ಹೋಂಡ ಈ ಕಟ್ಟಿಲು ಬೋರ್ ಹಾಕೊಂಡು ಮತ್ತೆ ಥಾಮಸ್ ಕೊಟ್ಟೆ ಚರ್ಚ್ಗಳು ನೋಡ್ತೆ ಒಂದು ಥಾಮಸ್ ಕೊಟ್ಟೆದ ಚರ್ಚ್ ಅವರ್ ಲೇಡಿ ಆಫ್ ರೆಮಿಡೀಸ್ ಚರ್ಚ್ ಅಂಕನೈತೆ ಯಾರೈತೆ ಪೋಪಿನ ರೂಟ್ ಐತೆ ಥಾಮಸ್ ಕಟ್ಟೆ ಜಾರ್ಗೆ ಕಟ್ಟೆ ಮತ್ತು ಪಲರ್ಕ ರೂಟು ಸದಾ ಬರ್ತದೆ ಈ ಪಲರ್ಕ ವಾಟರ್ ಫಾಲ್ಸ್ ಹೋಗ್ತದೆ ಎಕ್ಸಾಕ್ಟ್ ಬರ್ತದೆ ಮೂರು ವೈಟ್ ಜಂಕ್ಷನ್ ಉಂಟು ಈ ಲೆಫ್ಟ್ ಹೋಂಡ ಪನಿ ಮಾರು ರೈಟ್ ಹೋಂಡ ಪಾಲ್ದೇಶು ಸಂಚಾರಿಪೇಟೆ ಬೆಳಮನ್ ಕಾಲಕಾಲ ಮೂಡಬಿದ್ರೆ ಈ ರೂಟ್ ತುಂಬಾರ ಪೂರ ఇంకా రైట్ ఎప్పుడు మొదలు రైట్ కొండ ಜಾರಿಗೆ ಕಟ್ಟೆ ರೂಟು ಅಂದ ಈ ಕಷ್ಟಪಟ್ಟು ಡೈಲಿ ಇರುತ್ತೆ ಫುಲ್ಲು ರೂಟೇ ಚೇಂಜ್ ಅದು ಈ ರೂಟ್ ಬಂದಿಲ್ಲ ಒಂದೇ ರೂಟನ್ನ ಹೋಯ್ತೆ ಏನಿತ್ತೆ ಈ ಪಲರ್ಕ ಮೇನ್ ರೋಡ್ ಹಿಡಿದು ಈ ಗುಂಡಡ್ಕ ಒಪ್ಪನ್ನ ರೋಡಿಗೆ ಬೈತೆ ಒಂದು ರೋಡು ಪಲರ್ಕ ಪಂಡ ಜಾರಿಗೆ ಕಟ್ಟೆ ಅಂತ ಮೂಡಬಿದ್ರೆ ಸೈಡ್ ಪೋನಾಗ ಪಲರ್ಕ ಚರ್ಚಿಗೆ ದ್ವಾರ ತಿಕ್ಕುದು ಆ ದ್ವಾರದ ಬರೋಡು ದ್ವಾರದಿತ್ತು ಒಂದು ಅರ್ಧ ಕಿಲೋಮೀಟರ್ ಬಂದಾಗ ಪಲರ್ಕ ಚರ್ಚಿದ ಕಾಂಪೌಂಡ್ ತಿಕ್ಕೊಂಡು ಒಂದು ಪಲರ್ಕ ಚರ್ಚದ ಕಾಂಪೌಂಡು ಸೊ ಆ ಕಾಂಪೌಂಡ್ ಎದುರುಗಡೆ ಒಂದು ರೋಡ್ ಉಂಟು ಇದು ರೋಡ ತೋಡ ಬಂದು ಬಂದರೆ ಅದು ರೆಡ್ ಲೌಂಡ್ ನೆಟ್ಟು ಸೊ ಈ ರೋಡಿಗೆ ಪಂಡ ಈ ರೂಟ್ ಹೋದು ಲೆಫ್ಟ್ ಒಂದು ರೋಡ್ ಬರ್ಕೊಂಡು ಒಂದು ಚರ್ಚಿಗೆ ಓಪನ್ ಎಂಟ್ರಿ ಒಂದು ಪಲರ್ಕದ ಚರ್ಚ್ ಇತ್ತೆ ಲೆಫ್ಟ್ ಗೆತನ್ನೆ ರೋಡ್ ಈ ಲೆಫ್ಟ್ ರೋಡ್ ಸರ್ತಾ ಹೋದಾಗ ಪಕ್ಕ ಒಂದು ರೈಟ್ ರೋಡ್ ತಿಳ್ಕೊಂಡು ಸೊ ಆ ರೈಟ್ ರೋಡ್ ಕೂಡ ರೈಟ್ ತಿಳ್ಕೋದು ಆ ರೋಡ್ ಕೂಡ ರೂಟ್ ಉಂಡು ಕೂಡ ಆ ಮೇಟ್ ಇಡ್ದು ನಿಕ್ಲೆಗ್ ಪಕ್ಕ ತೋಪಾಯಿ ಫಿರಪೋಂಡಂಗ ಇತ್ತೆ ಯಾನು ಇಂಚಿರ್ಮೇಟ್ ಬರ್ತೀನಿ ಜಾರಿಗೆ ಗಡ್ಡೆ ರೂಟ್ ಅಂಚೆ ನಿಕ್ಲೆ ಈ ರೂಟ್ ಹೋಗ್ಕೊಂಡಿಲ್ಲ ಈ ರೂಟ್ ದೂರ ಹೋಗಿ ನಮ್ಮಲ್ಲಿ ಈ ವಾಟರ್ ಫಾಲ್ಸಿಗೆ ಬಂದಿತ್ತೆ ಕುಡಂಜಿ ರೂಟ್ ಉಂಡು ಬಂದು ಕುಡಂಜಿ ರೂಟ್ ಒಂದೇ ಅಣ್ಣ ನಿಂಕ್ಲೆ ರೈಟ್ಗೆ ಎಪ್ಪುಡು ಈ ರೈಟ್ ರೋಡು ಮೇನ್ ಬಂಡ ಈ ಗುಂಡಿಯಾರ್ಕ ಫಾಲ್ಸ್ ಒಪ್ಪನ ಒಂದು ಮೇನ್ ರೋಡು ಈ ರೋಡ್ ಬಿಡ್ದು ಕುಡಂಜಿ ರೂಟ್ ಉಂಡು ಕುಡಂಜಿ ರೆಡ್ ಮುಚ್ಚಿ ರೂಟ್ ಉಂಡು ಅಂಡ್ ಆ ರೂಟ್ ಯಾನು ಈ ವಿಡಿಯೋ ಕವರ್ ಮಲ್ಪೂಜಿ ನೆಕ್ಸ್ಟ್ ಟೈಮ್ ಓಲ ಇಂಚಿ ಬರ್ರ ಇತ್ತಿಂದ ಆ ರೂಟನ್ನು ಕವರ್ ಮಾಡ್ತಿದ್ದು ಕೂಡ ಇಂಚಿ ಈ ಫಾಲ್ಸ್ ಒಂಜಿ ಬ್ಲಾಗ್ ಮಲ್ಪೆ ಇತ್ತೆ ರೋಡ್ ಅದಕ್ಕೆ ಎದುರು ಬಂದಾಗ ಒಂಜಿ ಲೆಫ್ಟ್ ಸೈಡ್ ಒಂಜಿ ರೋಡ್ ಕುಡಂಜಿ ರೋಡ್ ತಿಕ್ಕೊಡು ಅವಳ ಒಂಜಿ ಕ್ರಾಸ್ ಉಂಡು ಶಿಲುಬೆ ಉಂಡು ಆ ಶಿಲುಬೆ ಅದು
ರೋಡ್ ಹೋಗುದು ಲೆಫ್ಟ್ ಸೈಡ್ದ ಈ ರೋಡ್ ಸರ್ತ ಪೋಣ ಸ್ಟ್ರೇಟ್ ನಮ್ಮ ಗುಂಜರ್ಕ ಫಾಲ್ಸ್ ಅಂತ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬರ್ಕೊಂಡು ಕುಳು ಒಂಜಿ ಎಡ್ಡೆ ವಿಷಯ ಪಂಡ ಮೂರೈತೆ ರೋಡ್ ಒಂದುಂಡು ಪುಂಡ ಪುಂಡ ಒಂದು ರೋಡ್ ಪೂರ ಪೋತು ಅಬ್ಬಾ ಇತ್ತೆ ಈ ಗುಂಡರ್ಕ್ ಪೋಪುನ ಮೇನ್ ಸ್ಟಾರ್ಟಿಂಗ್ ಮಾಡಿ ಮುಟ್ಟಿ ಐತೆ ಮುಲ್ತು ರೈಟ್ ಪೋಂಡ ಟ್ರೈಲ್ ಉಂಡು ಪಂಡ ಟ್ರೆಕ್ಕಿಂಗ್ ಮಲ್ತಿಲ್ಲಕ್ಕ ವಾಕಿಂಗ್ ಮಲ್ತದ ಪೋಲಿ ಅಂಚೆ ಮುಲ್ ಪಾಡ್ದಿರು ವೇಟ್ ಫಾಲ್ಸ್ ಪೋಂಡು ಒಂದು ಗಾಡಿ ಇದ್ದು ಪೋಲಿ ಕೆಲವು ಗಾಡಿ ಬತ್ತು ಉಂಟಾದೇರಿ ಇತ್ತು ಪೋರ ಪುಂಡ ಪೋಲಿ ಗಾಡಿ ಒಂಚೂರ ಬ್ರೇಕ್ ಇಜ್ಜಿ ಕೈ ತೋಲಿ ಫುಲ್ ಬರ್ತದೆ ಲಿವರ್ ಬ್ರೇಕ್ ಲಿವರ್ನು ಫೈನಲಿ ಮುಟ್ಟಿ ಗೋಪುರವನ್ನು ಸ್ಟಿಕ್ಗೆ ಬಾರ್ದಾಂಡು ಇತ್ತೆ ಪೊಯ್ ಇತ್ತೆ ಮೂಲು ರಡ್ಡು ಬಡಿತ ನೀರು ಒಂಜಾಂದುಂಡು ಒಂಜಿ ಗುಡ್ಡೆಡ್ಡು ಬರ್ಪುನ ಕಲಂಕ ನೀರು ಅಂಚನೆ ಬರ್ಸದ ಬೊಲ್ಲದ ನೀರು ಆಂಡ ಬೊಲ್ಲದ ನೀರು ಕ್ಲೀನ್ ಉಂಡು ತೊಜುಂಡು ಯಾನಿತ್ತೆ ಈ ಗುಂಡ್ರಿಕ ಫಾಲ್ಸ್ మన ఎగ్జాక్ట్ ప్లేస్ ఓలు దీనిపురం అంటే ఫాల్స్ ఆ జాగాకు ఉల్లే అండ్ ఆ ఎగ్జాక్ట్ జాగా తిట్టుపోయే చూరు బంగాళ్ళు పోయి
ದ ಎಕ್ಸಾಕ್ಟ್ ಪ್ಲೇಸ್ ಬೈದೆ ಪಂಡ ಓಲು ನೀರು ಮಿತ್ತದ ತಿರ್ತು ಬರೋಡು ಸೊ ಒಂದು ಮುಂಜಾಡ್ಕ ಫಾಲ್ಸ್ ಬಂಡರ ಮತ್ತೊಂದು ಸೆಕೆಂಡ್ ಸ್ಪಾಟಿಗೆ ಹೋಗ್ಬೆ ಸೆಕೆಂಡ್ ಬಂಡ ನಾನು ಫಸ್ಟ್ ತೀರ್ಥದ ಸ್ಪಾಟಿಗೆ ಬರ್ತೀನಿ ದಯಪಂಡ ಪಿರಪೋಣಾಗ ಒಂದೊಂದು ಸ್ಪಾಟನ್ನು ತೋದು ಪಿರಪೋಲಿ ಬಂದು ಇದೆ ಸೆಕೆಂಡ್ ಸ್ಪಾಟಿಗೆ ಹೋಗಿ ಸೊ ನಿಕೋಲು ಈ ಬ್ಲಾಗ್ದು ಗುಡ್ಡಡ್ಕ ಫಾಲ್ಸ್ ಇಂಚೊಂಡು ಬಂದು ತೂಯಾರು ಪಂಡ ಈ ಟೈಮ್ ಬಿಡಿ ಬಸ್ಸದ ಪಡ್ತೋಡು ಸೊ ನಿಖಿಲೆಗೆ ಈ ಬ್ಲಾಗ್ ಲೈಕ್ ಅಂಡ ಲೈಕ್ ಅಂಚನೆ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ಲ ಮಲ್ಪಲೆ ಯಾನ್ ನಾನಲ್ಲ ಇಂಚನೆ ಫಿಶಿಂಗ್ ದ ಪ್ಲಸ್ ಕುಡ್ಲದ ನಿಯರ್ ಬೈ ಪ್ಲೇಸಸ್ ವಿಸಿಟ್ ಬಣ ಎಡ್ಡೆ ವ್ಯೂ ಮಲ್ಪನ ವಿಸಿಟ್ ಮಲ್ಪನ ಪ್ಲೇಸಸ್ ದ ಬ್ಲಾಗ್ ಮಲ್ತೊಂದು ಉಪ್ಪೆ ಎನ್ನ ಗಾಡಿ ನೀಲ ಗಾಡಿ ಏನಪ್ಪ ಕುಡಂಜಿ ರೋಡ್ ಉಂಡು ಪಂಡೆ ಅತ್ತ ಅವು ರೋಡ್ ಉಂಡೆ ಇಂಚೆ ಬೆದ್ರಾಡ್ದು ಇಂಚೆ ಪಾಡಕ ಸೈಡ್ ಬಂದು ನಂಗೆ ಒಂದು ಇಂಚೆ ರೋಡ್ ಟ್ರ್ಯಾಕ್ ಕ್ಲಬ್ ಬಂದು ಮೂಡಿತ್ತಿತ್ತು ಸೊ ಅದಕ್ಕೆ ಲೆಫ್ಟ್ಗೆ ತಿಂಡಾಡಿ ಸೊ ನನ್ನ ಆಡು ಇತ್ತ ಬ್ಲಾಗ್ ಆಡು ನನ್ನ ಸೀದ ಇಲ್ಲ ಹೋಗ್ತೀನಿ